ಮೊಲೆರ್ದು ಮೊಲೆರ್ದು ಲೇಟ್ ಆಯ್ನಿ. ಓ ಏನ ಕಬಟು ಬನ್ನ ಗೋಲಿ ಅಲ್ಸಕ್ಕ ರೆಡ್ಡೆ ಜೂ ಡಿಸ್ಕೌಂಟ್ ಇದ್ದದಲ್ಲ ಎಡಮಗೆ ತನ್ನಿ. ಮೇರೆ ತೋಲೆ ನೆಗ್ಲೆಟೆಡ್ ರೋಮೆ ಗೊತ್ತಲ್ಲ ಅದು ಗೊತ್ತೆ. ಹಾಯ್, ಹಲೋ, ನಮಸ್ತೆ, welcome back to my another blog. ಎಂಚಲ್ಲರ್ ಪೋರಕಲ್ಲ ಇನಿ ನಮ್ಮ ಊರ್ದ ತೇರು ಅಂಚ ಇನಿ ಅಡಿಗೆ ಪೋರೆ ಪಿದಾರ್ದ. ಎಂಕಲ ಗ್ರೂಪ್ ದಕುಲು ಆಲ್ರೆಡಿ ಅಡಿ ಪೋದಾತನ. ನನ್ನ ಯಾನ್ನ ಇನ್ನ ರಡ್ಡ್ ಜನ ಉಲ್ಲೇರು. ಅಕಲ್ ಪೋರ ಬಾಕಿ ಇಲ್ಲ. ಆಲ್ರೆಡಿ ಇತ್ತೆ ಲೇಟ್ ಆಂಡ್. ಮಲ್ಲೆಜ್ಜಿ ಪೋಯಿ ಅಲ್ಪ ದಿಕ್ಕಗ. ಮೊಲೆರ್ದು ಮೊಲೆರ್ದು ಲೇಟ್ ಆಯ್ನಿ. ಇತ್ತೆ ತೇರ್ದಾಡೆ ಪೋರೆ. ಏತು ಪೊರ್ತು ಒಂಜಿ ಪಿದಾಡ್ನು. ಯಾನೆ ಕಟ್ಬಿದ್ದಾರೆ. ಹಾಂ. ಪುಯ್ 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 ಪುಯ್. ಅರೆ, ನನ್ನ ಕಣ್ಣು ಬಾಯಿ ಹುಡ್ದು ಬಂದಿಲ್ಲ. ಬೇರೆ ನಮ್ಮ ಲುಂಗಿಡ್ ಹೋಯ್ತಾರೆ ಲುಂಗಿಡ್ ಅಲ್ಲ ಕುಡೊಂಜಿ ಮೂಲ ಅಲ್ಲ. ಓಬೋ ಮೊಕ್ಕ ಎಲ್ಲ ನೆಟೆಲ್ಲ ಫೋಟೋ ಶೂಟ್ ಮಾರೆ. ಹೊಸ ಬರಿತಾಯ ಧನುಷ್ ಕೋಟೆ ಬಣ್ಣದಾದ ಗಂತೀನಿ ಧನಿ. ನೀ ಬ್ಯಾಂಗ್ಳೂರ್ ಬಣ್ಣದಾದ ಗಂತೀನಿ. ಬೇಜಾರುಲ್ಲ. ಏನ? ಮೆಲ್ಲೆ ತುಂಬ ಬರ್ರೆ ಅಂತೀನಿ. ಏ ಕಾಡು ಕಾಲ್ ಬಲ್ದಿದ್ದೀರಿ ಇಂಕ್. ಆಂಡಲ ಒಂಜಿ ಬೇಗ ಲಕ್ಕದ ಒಂಜಿ ಫ್ರೆಂಡ್ ಬ್ಯಾಂಗ್ಳೂರ್ ಬಂದ ತೇರುಗ. ಯಾ ನಿನ್ನ ಸ್ಯಾಂಡಿಲ್ಲ ಬರ್ಪಿರ ಅಂದೇಂದಿನಿ. ಯಾ ಸ್ಯಾಂಡಿಲ್ಲ ಸರ್ ಬಿಟ್ಟಿದ್ದು. ಅಂತೀನಿ ಗೊತ್ತಲ್ಲ ಯಾ ಪಂಡೆ ಈ ಏನಲ್ಲೇ ತೊಂಬರ ಬರಲ್ಲ ಸಂದೇಶನ ಚಮ್ಮಿಲೆ ತೊಂಬರ ಬರ್ಪ ಇಜ್ಜಿ ಜಾನ್ ಸಂದೇಶನಲ್ಲೇ ತೊಂಬರ ಬರ್ಬೇಕು. ಒಂಚೂರು ಒಂಚೂರು ಲೋವರ್ ಆ್ಯಂಗಲ್. ಮಕ್ಕಳ ಇದು ಫೋಟೋ ಶೂಟ್ ಆಪು ಜಾನ್ ಹೋಗೈತನ್ರೆ. ಇಂಕು ಪೋಲು. ಪೋಲೋ ಕಮ್ಮಿ ರೇಟ್ ಅದ ಪೋಲೋ. ಹೋಗವ್ಯ. ಈ ನೋಡಿಲ್ಲಿ ಇಮ್ಲಿ. ಬೇಗ ಒಂಜಿ ಗಿರಕಿ ಮಲ್ಪುಲ. ಅವು ಪಾಡ್ಲ, ಅವು ಪಾಡ್ಲ. ಹಾಂ, ಪಾಡ್ ಪಾಡ್. ಸ್ಕ್ಯಾನ್ ಮಲ್ಪಲ ಮಲ್ಪಲ. ಅವೇನದೆ ಕಟ್ಲೆದ? ಹಾ, ಒಂದು ಕಟ್ಲೆ. ವನಸ್ಮತ ಆದಿತ್ತೆ ಸಂದೆ ತಿರ್ಗಾರೆ ಬೈದಾಯ್ತೆ ಗಂಟೆ ಮೂಜಾನ್ ಅಲ್ಲಲ್ಲಿ. ರಂಜನೆ ಜೇಮ್ಸ್ ಗೆತಾನಿ ಜೇಮ್ಸ್. ಮಂಜು, ಯಾರಿಗೆ ಇದೆಲ್ಲ? ನಮ್ಮ ಮಕ್ಕಳಿದ್ದಾರೆ ಆಫೀಸಲ್ಲಿ. ಯಾರ ಮಕ್ಕಳು? ಎಷ್ಟು ಎಲ್ಲ 10 ರೂಪಾಯಿ ಅಲ್ಲ ಒಂದೊಂದಕ್ಕೆ? 10 ರುಪೀಸ್ ಓನ್ಲಿ. 90 ಅಲ್ಲ. ಚಿಕ್ಕಿಯಾ ಇದು? ಮಸಾಲೆ ಗಡ್ಲೆ. ತಮ್ಮಿ ಏತದ ಗಿರಾಕಿ ಸೊನ್ಪ. ಇನ್ನು ಸಾಕಿದೆ ಒಂದು ಸಲ. ಕಲ್ಸಕ್ಕರೆಗೆ ತನ್ನಿ. ಕಫೋ ಕೆಡ್ಡೆ ಕಲ್ ಸಕ್ಕರೆ. ಏ ಉಪ್ಪಡಿ ಅವು ಉಪ್ಪಡಿ ಉಪ್ಪಡಿ ಏ ಉಪ್ಪಡಿ ಕಲ್ ಸಕ್ಕರೆ ಉಪ್ಪಡ ಕಲ್ ಸಕ್ಕರೆ ಅಡ್ಡೆ ಜೂ ಅವೇನ ಜಸ್ಟ್ ಜೆಲ್ಲಿ. ಅಲ್ಲ ಹೋಲಕ್ಕಿ ಒಡಕು. ಜಸ್ಟ್ ಜೆಲ್ಲಿ. ಜಲ್ಲಿ ಬರ್ಚು ಒಂಜಿ. ಅವು ಒಂದು. ಏ ಅವೇನ ಕಬಟು ಬನ್ನ ಗೋಲಿಯ? ಇದೆಲ್ಲ ತಿನ್ನೋದಲ್ಲ. ಆಯ್ತಲ್ಲ ಕಡಲೆ ಪುಡಿ. ಅಂಜೆ ತಿನ್ನಲೇ ಅವತ್ತ. ಅಂದು ಪೆಟ್ಟಿಗೆ ಬನ್ನ ಗೋಲಿ. ಕಟ್ಟಾಗಿ ಬರೀತು ಇನ್ನೊಂದು ಕಟ್ಟಾಗಿ. ಏ ಅವು ಓಸೋಡವ ತೊಟ್ಟೆ. ಚೀಪ್ಯಾ ಆ ಕಡೆ ಏನಪ್ಪ ನಿಮ್ಗೆ? ಅದೇ ಆಗ್ಬೋದಲ್ಲ? ಎಷ್ಟು? ಎಡ್ಮ. ಎಡ್ಮ ಎಡ್ಮ. ಡಿಸ್ಕೌಂಟ್ ಅದೇನ ಎಷ್ಟು? ಒಂದು ಕೊರ್ಲೆ ಕ್ಯಾಪ್ ಕೊರ್ಲೆ ಕ್ಯಾಪ್. ಕ್ಯಾಪ. ಸ್ಪೂನ್ ಸ್ಪೂನ್ ಏ. ಅದು ಟೇಸ್ಟ್ ಉಂಟು. ಹಾಂ, ಟೇಸ್ಟ್ ಮಲ್ತೆ ಕೊರ್ಪೇನ. ಒಂದೊಂದು ಒಂದೊಂದು ಸ್ಯಾಂಪಲ್. ದೊನ್ನೆಂಚ ಟೆಸ್ಟ್ ಪಾಸ್ ಆಂಡ ಪಾಸಾ? ಒಂದೇ ಫ್ಲೇವರ್ ಪೂರತೆ. ಏ ಒಂದೇ ಇದೆಯಾ? So tested okay. Test okay. So ಇಂಕ್ ಪೂರ ಕೈಗ್ಲ ಸೇಮ್ ಕೆತ್ತನೊಂದಲ್ಲ. ಹಾಂ. ಟೋಟಲ್ ಎರಡು ಮಾತ್ರ. ಎಡಮ. ಎಡಮ ಒಂದೊಂದು ಸೇದ್. ಡಿಸ್ಕೌಂಟ್ ಇದ್ದದಲ್ಲ ಎಡಮಗೆ ತನ್ನಿ. ಈಗಲ ಕ್ಯಾಶಿಯರ್ ಮೇರೆ. ಐಸ್ ಕೇಳ ಕೇಳೋಣ. ಅಂಜನ ಐಸ್ ಕ್ರೀಮ್ ಬೇಕು ನೋಡಿ. ಮಾಡೋಣ. ಹಾಂ, ಬನ್ನಿ. ಪಾಡೀರ್ ಪಾಡೀರ್. ಪೂರ ಒಂದೊಂದು ಫ್ಲೇವರ್ ಕೆತ್ತನ. ಹಾಂ, ಓ ಫ್ಲೇವರ್, ಓ ಫ್ಲೇವರ್, ಓ ಫ್ಲೇವರ್ ರೀ. ಪೂರ ಸೋಡಾ ಸರ್ಬತ್ತಾ, ಲೆಮನ್ ಜೀರಾ ಏ ಹೆಂಗ್ ಉಂದೆ ಸೋಡಾ ಸರ್ಬತ್ ಫ್ರೂಟ್ ಬಿಯರ್ಗೆ. ಪರ್ತುಲ್ಲ ಎಂಚುಂಡು? ಟೆಸ್ಟ್ ಟೆಸ್ಟ್ ಮಲ್ಬೋದು. ಎಂತ ಎಂತ ಎಂತ? ಟೆಸ್ಟ್ ಮಲ್ಪಲೆ ಶೋಕುಂಡ್ಗೆ. ಹಾಂ, ಟೆಸ್ಟೆಡ್ ಓಕೆ. ಬರ್ಪ ಮಾರಾಯ. ಹಾಂ, ಧನು ಧನು ಬನ್ನಿ. ಎಂಚ ಉಂಡು? ಬರ್ಚಾ ಬರ್ಚಾ ಕ್ಯಾನ್ಸಲಾ? ಏನವು ಲೆಮನ್ ಎಂಕಲ ಲೆಮನ್ ಯಾವ? ಹಾಂ, ಎಂಕಲ ನ್ಯಾಚುರಲ್ ಒಂದು. Cheers bro. Cheers. ಇದು ನ್ಯಾಚುರಲ್ ಹೌದಲ್ಲ? ಒಂದು ಲಾಸ್ ಮಾಡೋದು ನಮ್ಮ ವಿಶಾಲ ಮನಸ್ಸುದಾರ. ಏ ಅತ್ತಿಗೆ. ಅತ್ತದೆ ಅಂದ್ಗೆ. ವಿಡಿಯೋ ಬರ್ಪ. ಎಂಗಲ ಸಂತೆ ತಿರ್ಗದಾಣು ಗಂಟೆ ಇತ್ತ ಬಯ್ಯದ 4 ಗಂಟೆ ಅಂಡು. ನಾನೈತೆ ಇಲ್ಲ ಪೋದು ಬಯ್ಯ ಪೂರ ಒಣಸುಂಡಿಗೆ ಅಂಚ ಅಟಿಲ್ ಮಲ್ಪರೆ ಬೇಗ ಬೇಗ ಪೋಯಿ ಎಂದು ಪನದುಲ್ಲೆ. ಏ ಗಾಡಿ ಉಂಟು. ಹಾಂ, ಗಾಡಿ ಅಲ್ಪದಿ. ನಾನು ಇಂಚ ಬಯ್ಯ ಬರ್ಕಂದು ಪೂರ ಒಣಸ್ ಪೂರ ಅದು ತೇರು ವೈಪನಾಗ ಇತ್ತ ರಾತ್ರಿ ಅಂಡು ಎತ್ತೋ ಬರ ದೇವಣ್ಣ ನಟ ಲೈಟ್ ಇಜ್ಜಿ ಒಣಸ್ ಪೂರ ಅಂಡು ಮೂಜಿ ಮೂಜಿ ಗಾಡಿ ಇತ್ತೇನು ಮಾತ್ರ. ಇನಿ ಅಲ್ಲ ಮುಕ್ಕಲ ಶಮ್ಮಿನ ಕಲ್ಲ ಇಲ್ಲಾಡು ಬೊಕ ರಂಜನ ಕಲ್ಲ ಇಲ್ಲಾಡು ಒಣಸಿತ್ತೇನೆ ನಾನು. ನೆಕ್ಸ್ಟ್ ಒಂಜಿ ದಿನ ಬುರ್ದು ನಮ್ಮಿಲ್ಲಾಡು ಒಣಸುಂಟು ಸೋರ್ತಿ ಆನಿ ಕೋರ್ದಟ್ಟ ಪುರ ಉಂಡು ಆನಿ ನಮ್ಮಿಲ್ಲಾಡು ಒಣಸಿ. ತರ ಬೋರ್ ಆವೊಂದುಂಡು ಮಾರೆ. ನೆಗ್ಲೆಕ್ಟೆಡ್ ರೂಮ್ ಹೊರ ತಿಕ್ಕಿಯರು. ಏ, ಎಂಗಲ್ಲ ಫೋಟೋ ತೆಪ್ಪುವನ? ಹಾಂ, ಉಂಡು. ನಿನ್ನ ಮೊಬೈಲ್. ಮೇರೆ ತೋಲೆ ನೆಗ್ಲೆಕ್ಟೆಡ್ ರೂಮ್ ಗೊತ್ತಲ್ಲ ಅದು ಗೊತ್ತೆ. ಹಾಂ, ಬ್ಲಾಗ್. ಹಾಂ, thank you. Okay, bye. ಕೋಡೆ ತೇರ್ದವ್ಲು ಪ್ರಜ್ವಲ್ ಶೆಟ್ಟಿ ಪೂರ ಮೀಟ್ ಆಯ. ಅರೆ ಮೀಟ್ ಆದ್ ಮಸ್ತ್ ಖುಷಿ ಆಂಡ್. ಅರ್ನೋಟ್ ಪೂರ ಫೋಟೋಸ್ ಪೂರ ದೆತ್ತ. ಬೊಕ್ಕ ಬೊಕ್ಕ ಎಂಕ್ ವ್ಲಾಗ್ ಮಲ್ಪರೆಗಾಜಿ ಪಂಡ ನಾಟಕ ಶುರು ಆಂಡ್. ನಾಟಕ ಶುರು ಆದ ಮುಗಿನಾಗ ಆಲ್ಮೋಸ್ಟ್ ಒಂಜರೆ ಮುಟ್ಟ ಒಂಬತ್ತು. ಬೊಕ್ಕ ಇಲ್ಲ ಬತ್ತು ಸೀದಾ ಬತ್ತು ಜೆತ್ತಿನಿ. ಅಂಚೆತ್ತ ವ್ಲಾಗ್ ನಿತ್ತೆ ಇನಿ ಕಾಂಡೆ ಎಂಡ್ ಮಂತೊಂದುಲ್ಲ ಪಂಡ ವನದಾನಿ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಅಂಚನೆ ಚಾನಲ್ ಮತ್ತೆ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಂದಿದ್ದಾರೆ ಏನಾದ್ರು ಬೇಕು ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಮ್ಮ ನನ್ನ ನೆಕ್ಸ್ಟ್ ವಿಡಿಯೋ ದಿಕ್ಕ. ಬಾಯ್ ಬಾಯ್, ಟೇಕ್ ಕೇರ್. ಸೊನ್ನೆ.